ನೇ ಎಂಕ್ಲಿ ನೀವು 1 ಕಿಲೋ ನಂಗೆ ಕನ ಇದ್ದ ನಂಗ್ಲೊಟ್ಟಿಗೆ ಅಭಿಬಕ್ಕ ಜೀತುಲ್ಲೇರು ನೀವು ಬೇರೆ ಜೀತು ಬಂತನಾರ ಯಾರು ಮಲ್ಟಿ ಟ್ಯಾಲೆಂಟೆಡ್ ಅವರಿಗೆ ಮೀನು ಮೂರೆಲ್ಲ ಗೊತ್ತುಂಡು ಗಾಡಿ ಸರಿ ಮಾಡ್ತಾರಲ್ಲ ಗೊತ್ತುಂಡು ಇದೇ ಚೋಲ್ ಎತ್ತಂದಲ್ಲ ನಂಗದ ಇದು ಬಾರಿ ಶೋಕಡ ಬರ್ಪು ನಂಗದ ಚೋಲ್ ಎಲ್ಲ ಗೊತ್ತು ಮೂಲ ಕಟ್ಟ ಮಲ್ಪೋಡು ಮೇರೆ ಜಿತೇಸ್ಲೆ ತೊಂದರ್ಲೇರು ಪೂರ ಎತ್ತಿದ್ದು ಚಬರ ಮಲ್ದ ನಾನು ಇನ್ನೊಂತ ಡೆಕ್ಕದು ಮಸಾಲ ಬರಬಾರ್ದು ಪ್ರೊಫೆಷನಲ್ ದೆಕ್ಕದು ಬರಾತನು ಕ್ಲೀನ್ ಆಂಡ್ ಮೀನ್ತೆ ನಾನು ಇದಕ್ಕೆ ಮಸಾಲ ಬಾಟ್ನಿ ಅಂಚೆ ತೋಚ್ಪವನಿಕ್ಲೆ ತೂಲೆ ಇದು ನಂಗೆ ಒಂಥ ಸೈಜ್ ಮಲ್ಲುಂಡು ಬೊಕ್ಕ ನಂಗೆ ಸೈಜ್ ಮಲ್ಲ ಬತ್ತ ಚಪ್ಪ ಬರ್ಪುನಂತೆ ಅದಕ್ಕೋಸ್ಕರ ಇಂಕಲ್ ಒಂಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪು ಒಂಥ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ದು ಮಸಾಲ ಮಲ್ತು ಸ್ಟಾರ್ಟಿಂಗ್ ಪದ್ದಿ ಓಡು ಅಪ್ಪಗೊಂತ ಎಡ್ಡೆ ಹಾಪು ಒಂಥ ರುಚಿಗೆ ಉಪ್ಪು ಬೊಕ್ಕ ಒಂದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಾಡೋದಿಲ್ಲ ಇತ್ತೆ ತೂಲೆ ಶೋ ಕೂಡ ಮಿಕ್ಸ್ ಮಾಡ್ಬಿಡಿದ್ನಲ್ಲ ಫಸ್ಟಿಗೆ ನಮ್ಮ ತೂಲೆ ಈ ಲೆವೆಲ್ ಬರ್ಪುನು ಶೋ ಫಸ್ಟ್ ಮಿಕ್ಸ್ ಮಾಡ್ತದೆ ಬೊಕ್ಕ ಒಂಜಿ ನಂಗೆ ತಂದು ಪೇಸ್ಟ್ ಮಾಡೋಡು ಒಯ್ಪೂಜಿ ಬಂದಿತ್ತು ಒಂಜಿ ರಡ್ಡು ಗೀಟ್ ಇಂಚ ಪಾಡೋಲಿ ನಂಗೆ ಬೋಡಿತ್ತು ಅಗತ್ಯ ಇತ್ತನ ಮಾತ್ರ ಪಾಡೋಲಿ ಬೋಡುಂದಾಲ ಇಜ್ಜಿ ಆಂಡ ನಿಕ್ಲೆ ನೀ ಒಂದು ಒಯ್ಪೂಜಿ ಬಂದಿತ್ತು ಆಂಡ ಒಂಜಿ ರಡ್ಡು ಗೀಟ್ ಪಾಡ್ನಾಂಡ ಬಾರಿ ಶೋಕಡ ಒಯ್ಪುನು ದಿ ಇತ್ತೆ ಪೂರ ಪಾಡ್ದು ಪೂರ ಆತದು ನಾನು ಅಂತ ಪೂರ ದೀಕನಮ್ಮ ಒಯ್ಪಡ ಎಡ್ಡ ಶೋಕುಡೆ ಇಂಕ್ಲಿತ್ತೆ ಫಿಶ್ ಮಸಾಲ ಮಲ್ತಂದುಲ್ಲ ಮಸಾಲಗೋಸ್ಕರ ಇತ್ತೆ ಕಬಾಬ್ದ ಪೌಡರ್ ಪಾಡೊಂದುಲ್ಲ ಫಿಶ್ ಕಬಾಬ್ದ ಕಬಾಬ್ದ ಪೌಡರ್ ಪಾಡ ಫಿಶ್ ಕಬಾಬ್ದ ಪೌಡರ್ ಇತ್ತೆ ಎಂಕ್ಲೆ ಕೊಂತ ಖಾರ ಬೋರ್ಡ್ ನಿಕ್ಲೆ ಖಾರ ಬೋಡಿತ್ನ ಪಾಡೋಲಿ ಪೆಪ್ಪರ್ಲ ಚಿಲ್ಲಿ ಪೌಡರ್ಲ ಎಂಕ್ಲೆ ಖಾರ ಬೋಡಿತ್ತಂದ್ರೆ ಎಂಕ್ಲೆ ಒಂತ ಚಿಲ್ಲಿ ಪೌಡರ್ ಪಾಡೊಂದಿಲ್ಲ ಇದಕ್ಕೆ ಬೊಕ್ಕ ನಮ್ಮ ಒಂಜಿ ಐನು ಬಿಂಬುಲಿ ಉಂಡು ಅವನಿತ್ತ ಗುದ್ದುದು ಅದು ನೀರು ಎತ್ತ ಪಾಡೋಲ್ಲ ಲಿಂಬ ಪುಲಿದ ಬದಲಾದ ಒಂದು ಸ್ಪೆಷಲ್ ಇಸ್ ಐತಿ ರೆಸಿಪಿ ಕೂಲೆ ಎಂಚ ಅಂತು ಕಂಪ್ಲೀಟ್ ಗುದ್ದುದಾಂಡು ಈ ಟೈಪ್ ಇಂಚ ನೀರು ಬೈದನು ಇತ್ತೆ ಅವಿಂದ ನೆಕ್ ಪಾಡು ಅಂತ ನೀರನ್ನು ಬರು ತುಲೆ ಇದು ಪಾಡ್ಯ ಅಂತ ಲಿಂಬೆ ಇಂದ ಲಿಂಬೆದ ಬದಲಾದ ಬಿಂಬುಲಿದ ನೀರು ಲಿಂಬೆದ ಬದಲಾದ ಬಿಂಬುಲಿ ಪಾಡ್ನಾಂಡ ಒಂದು ನ್ಯಾಚುರಲ್ ಟೇಸ್ಟ್ ತುಲೆ ಎತ್ತು ಶೋಕಡು ಬೊಕ್ಕ ಬೋಡಿತ ಐಕ ಒಂದು ಮಸಾಲ ಪಾಡ್ನಾಗ ಲಿಂಬೆ ಕಮ್ಮಿ ಆಂಡ ಒಂದು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತು ಪಾಡೋಲಿ ದೇ ಮಸಾಲ ರೆಡಿ ಆತನ ಇತ್ತೆ ತುಲೆ ಪೂರ ಮಿಕ್ಸ್ ಅಪ್ ಆದ ಕರೆಕ್ಟ್ ಈ ಟೈಪ್ ಆಡು ಮಸಾಲೆ ಇತ್ತೆ ನಾನು ನಂಗೆ ಪಾಡೊಂದಿಲ್ಲ ಅಂತಂತೆ ತುಲೆ ನಮ್ಮ ಇತ್ತೆ ಮಸಾಲ ಪಾಡೊಂದಿಲ್ಲ ನಂಗೆ ಬಾಡಿದಿರನ್ನು ಬಾಡದ್ದೆ ತಂದ ನೆನಿಂಚ ಕಟ್ ಮಾಡ್ತದೆ ಎಲ್ಲೆಲ್ಲಿ ಕಟ್ ಮಾಡ್ತದೆ ಎಂಕ್ಲು ಐಟಮ್ಸ್ ಮೀನು ಇದು ಫ್ರೈ ಮಾಡ್ತಿದ್ದಲ್ಲ ಓಕೆ ಈ ಮಸಾಲ ಬಾಡ್ದು ಎಂಕ್ಲಿತ್ತು ಒಂದು 15 ಮಿನಿಟ್ಸ್ ಆತಂದ್ರೆ ನಿಕ್ಲಿಗೆ ಟೈಮ್ ಇತ್ತಂದ್ರೆ ಜಾಸ್ತಿ ದಿಯೋಲಿ ಪಂಡ ಎಡ್ಡೆ ಒಯ್ಪುಂಡು ಐಕೋಸ್ಕರ ಇಂಚದಿ ಇದು ಇಂಕ್ಲಿಂದೇನು ಕವರ್ ಮಲ್ತೊಂದುಲ್ಲ ಒಂದಕ್ಕೆ ಸಿಲ್ವರ್ ಫೈಲ್ಡ್ ಫೋಲ್ಡ್ ಮಲ್ತು ಪಾಡೊಂದುಲ್ಲ ದಾಯ ಪಂಡ ಖಾಲಿ ಇಂಚನೆ ಸಿಲ್ವರ್ ಫೋಲ್ಡ್ ಮಲ್ತದಿಂದ ನಮಕ್ ಆರೋಗ್ಯ ಗೆಡ್ಡೆ ಅತ್ತೆ ಐಕೋಸ್ಕರ ಫಸ್ಟ್ ಬಾರೆ ದಿರದಿದ್ದು 5 ಇಂಚ ಕವರ್ ಮಲ್ತೊಂದುಲ್ಲ ಕವರ್ ಮಲ್ಪನಾಗ ನಮ್ಮ ನೀಟಾದ ಕವರ್ ಮಲ್ಪಡು ದಾಯ ಪಂಡ ಅವಿ ಜನ ಪಿದೈ ಮದ ಬರ್ಪುಂಡು ಐಕೋಸ್ಕರ ఒక ಗೆಂಡೆಡ್ ನಮ್ಮ ಬೇಯಿ ಪವನ್ ಹಿಡ್ದು ನಮ್ಮ ಕರೆಕ್ಟ್ ಆದ ಇನ್ನು ಫೋಲ್ಡ್ ಮಲ್ತಂಡ ಎಡ್ಡೆನೆ ನಂಗೆ ತಂದೂರು ಮಲ್ಪಾರೆ ಗೆಂಡ ರೆಡಿ ಮಲ್ತಂದುಲ್ಲ ಇತ್ತೆ ತೂಲೆ ಗೆಂಡ ಅಂಚ ರೆಡಿ ಮಲ್ಪುನಿ ಬಂದು
ರೀತಿ ಮಾತೆಲ್ಲ ರೆಡಿ ಆತನು ಒಂದೇನು ನಮ್ಮ ಕ್ಲಿಯರ್ ಅದು ಕವರ್ ಮಲ್ಪೊಡು ಈಗ ನಾವು ನೀರು ಜಪ್ನಾಗ ಅವು ಬೊಕ ಗೆಂಡಡು ಬೇಯುಜಿ ಸರಿಯಾದ ಈಗೋಸ್ಕರ ಫುಲ್ ಅದು ಇಂಚ ಕವರ್ ಮಲ್ತದು ಮಲ್ತೊಂದುಲ್ಲ ಪಾಡೊಂದುಲ್ಲ ಸಿಲ್ವರ್ ಫಾಯಿಲ್ ಕವರ್ ಆತ್ನ ಕ್ಲೀನ್ ಮಾಡ್ತದೆ ನಂಗೆ ಗೆಂಡ ಜಾಸ್ತಿ ಬೊಡ್ಚಿ ಒಂತ ಯಾರು ಬೇಗ ಬೇಯ್ಕೊಂಡು ಒಂದು 15 ನಿಮಿಷ ಪೂರ ರೆಡಿ ಆಗ್ತದೆ ನಂಗದ ತಂದೂರು ರೆಡಿ ನಮ್ಮ ಇತ್ತ ಎಂಚದ ಟೇಸ್ಟ್ ಎಂಚ ತೂಕ ನಾವು ಫಸ್ಟ್ ಇತ್ತು ಓಪನ್ ಮಾಡ್ತದೆ ತೂಲೆ ಇಂಚ ಆತನ ಎತ್ತು ಪುರ್ಲಾತನ ತೂಲೆ ಟೇಸ್ಟ್ ತೂಕ ಇತ್ತ ಟೇಸ್ಟ್ ಎಂಚ ತೂಕ ಇತ್ತ ರಾಮ ಸೂಪರ್ ಸೂಪರ್ ಆತನು ಪೂರ ಬಿಂಬುಲ್ಲ ಪಾಡ್ನೆ ಸೂಪರ್ ಆತನು ಟೇಸ್ಟ್ ನಿಕ್ಕೆಲ್ಲ ಟ್ರೈ ಮಾಡ್ತು ತೂಲೆ ಎಂಚ ಆತನಂದು ಭಾರಿ ಟೇಸ್ಟ್ ಒಂಜಿ ನಂಗದ ಏಸ್ ಹೋಗಿ ಬೈದಿನ ತೂಲೆ ಎಂಕಲ್ನ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತು ನಾಂಡ ಒಂಜಿ ಲೈಕ್ ಕೊರ್ಲೆ ನನಲ ಇಷ್ಟ ಆಂಡ ಒಂಜಿ ಕಮೆಂಟ್ಸ್ ಕೊರ್ಲೆ ಐಡ್ಲ ಜಾಸ್ತಿ ಇಷ್ಟ ಆಂಡ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದಪಡ ತುಳುನಾಡು ಅಟ್ಟಿಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ನನ್ನ ಎಡ್ಡೆ ವೀಡಿಯೋಸ್ಗಾದ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಬಲ್ಪ್ಲೆ ಕೀಪ್ ಸಪೋರ್ಟಿಂಗ್